ನೋಡು ಜನನೇ ತಿಕ್ಕುಜೆ. ಹಾಯ್ ಗಾಯ್ಸ್, ಇನಿ ಮದಿಮೆ ಪುರ ಆದಿ ಇನಿ ಬೂತ ತೆಟ್ಟುಲ್ಲ ತುಲೆ ಇನಿ ಮದ್ಮ ಇರನ್ ತುಲೆ ಚಂಡಿ ಮುದ್ದೆ ಆಗ್ತೀರಿ ಬೇರೆ ಅಂತದ್ದು ನಮ್ಮಲ್ಲಿ ಪೂರ ಕೋರಿ ಕಚ್ಚಿ ಮಾಡ್ತಂದಿಲ್ಲೇರು ಕೊಂಚ ಕೋರಿ ಕಚ್ಚಿ ಮಾಡ್ತಂದು ಮೇಡಮ್ ನಮ್ಮಲ್ಲಿ ಕೋರಿ ಮಾಡೋದಿಲ್ಲೇರು ಕೋರಿ ಮಾಡೋದಿಲ್ಲ ಅರಂದು ನಮ್ಮ ಬೇರೆ ಸೂ ಬತ್ತ ಒಂದಿಲ್ಲೇರು ಗಡಾಯಿ ಕಲ್ದಾರಿ ಬಾಬುಗೆ ಉನ್ಪು ನೀರ್ ದಿತ್ತಿನ ಅರಿಯಪ್ಪ ಬಾಡ್ನಿ ಈ ಸೋನುಕ್ನ ಐಕ್ ಕೋಲ್ ಬಾದ ಅಂತಂದಿನ ಎಡ್ಡೆ ಬರ್ಪ ಅಂಚಿ ಪುರ ಒಳ್ಳೆರಿ ಜನ ಬೇಗ ಮನ್ಪ್ಲೆ ಸುಲ್ಯದಾರ ಖರ್ಚು ಅಂತಂದಿಲ್ಲ ಏನೋದು ಗಡೆಗಲ್ದಾರ ಒಳ್ಳೆ ಹಾಯ್ ತೋಜುಜಿ ಡಿಜೆ ಕೊನೊತ್ತಿಜೇರು ಲೈಟಿಂಗ್ ಲ ಉಂಡು ಅಂಚನೆ ಸುಲ್ಯದ ಆಲ್ಮೂಲ್ ಟೊಮೆಟೊ ಮೂಲೊಂದಲ್ಲಿ ದಾದೆ ಬರ್ಸ ಭೂತ ಮಿಂಚರ್ ಲೈಟ್ ಪುರ ಬರ್ದೆ ಏತ್ ರೈಸ್ ಭೂತ ಅಗೇನು ಸಾರಿ ಎಂಗಲ್ ಭೂತದಲ್ಪ ಮುಂಚರ್ ಲೈಟ್ ಪುರ ಪಾರ್ದೆ ಏತ ಸೆಲ್ಫಿ ಏತ ಕಡಕೊಂಡಿ ತುಳು ಏತ ಸೆಲ್ಫಿದೆ ಇದೆ ಪಂಡ ನನ್ನ ಮೆಮೊರಿ ಫುಲ್ ಅದು ಪೋತುಂಡು ಎಂಚಿನ ಪ್ರತಿಭೆಯಲ್ಲಿ ಮತ್ತು ಇಲ್ಲ ಅವಕಾಶ ಕೊಡಲಿಲ್ಲ ಫೋನಿಗೆ ಮರತ್ತೆ ಪದ್ಯ ಗೈಸ್ ಫಂಕ್ಷನ್ ಪೂರ ಮುಗಿಂಡೆ ಮೂಲು ನೆಕ್ಸ್ಟ್ ಡೇ ಎಂಕಲ್ ಕಂಗಗ ಮರ್ದು ಬಿಡ್ರೆ ರೆಡಿ ಮಾಡ್ತೊಂದಿಲ್ಲ ಮರ್ದು ಈ ಸರ್ತಿ ಲಂಚನೆ ಅಪ್ಪನೆ ಬುಡೊಂದುಲ್ಲೇರು ಒಂತೊಂತೆನೆ ಬುಂಡ ಆಪುಂಡತ ಬರ್ಸ ಬತ್ತಂಡ ಪೂರ ರೋಗಗ್ ಬಜ್ಜೈ ಪೂರ ತಾಂಡು ಮಾತ ಕಾರ್ಯಕ್ರಮ ಮುಗ್ಗಿಂಡು ಭೂತ ಆಂಡು ಮದಿಮೆ ಆಂಡು ಮಾತ ಮುಗ್ಗಿಂಡು ನಾನೊಂಜಿ ಮಲ್ಲ ಕಾರ್ಯಕ್ರಮ ಬಾಕಿಂಡು ಅವೇ ತೋಟಕ್ಕೆ ಮರ್ದು ಬಿಡ್ಪುನ ಬರ್ಸ ಬರೊಂದುಂಡು ಅಂಚ ಇನಿ ಒಂಚೂರು ದೊಂಬುಂಡು ಐಕ್ ಎಂಕ್ಲು ಮರ್ದು ಬಿಡೊಂದುಲ್ಲ ಒಂತೆ ಬಿಡ್ಪೈನಿ ಬೊಕ್ಕ ಎಲ್ಲೆ ಪೂರ ಬಿಡ್ಪುನ ಅಂತೆ ಇಜಿನ ಪೂರ ರೋಗ ಬೂರ್ದುಂಡು ಐಕ್ ಕರೆಕ್ ಮರ್ದು ಬುರುಂಡು ಐಕ್ ಕುಂಟು ಪಾರ್ದು ಜನ ತಿಕ್ಕುಜ ಐಕ್ ಅಪ್ಪನೆ ಮರ್ದು ಬಿಡೊಂದುಲ್ಲೇರು ರನ್ನು ಅನ್ಪುಣ ಅದೇತ ನೋಡು ಐಟ್ ಬೇಗ ಆಪುಂಡು ಈ ಗಾಳಿ ಬಾಡ್ನೆ ಇರ್ತು ಮರ್ತು ಬಿಡ್ರೆ ಬರ್ಪುನಕ್ಲ ಅಂಡಾಕ್ಲೆ ಕನಪೇರಪ್ಪ ಜನ ನೋಡು ಜನನೇ ತಿಕ್ಕುಜೆ ಆಟಿ ತಿಂಗಳು ತುಳುವೆರೆಗ್ ಬಂಗದ ತಿಂಗಳು ಅವೇ ಬರ್ಸ ಬರ್ಪುನು ಬಂಗ ಬರ್ಪಾರೆ
परत अंगी पाडोಡು इचिंडा अंदु अप्पु अंगी पूरा आलापु कई करला आलापु इंदु मर्द नेट खजा उरुंडम्मा इत्ता माता बोब्बाडं दुल्लेर जाना दिक्कुजी ತೋಡ್ರಿ ಮೀನು ಇಲ್ಲ ಇನಿತ್ತ ಈ ಸಿಂಪಲ್ ವ್ಲಾಗ್ ನೀಡಿ ಎಂಡ್ ಮಂತೊಂದುಲ್ಲೆ ನಿಕ್ಲೆ ಇಷ್ಟ ಆದಿತ್ತಂಡ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚನೆ ನನಂಜಿ ವಿಡಿಯೋದೊಟ್ಟಿಗೆ ತಿಕ್ಕು ಆತ್ ನೆಟ್ ಟೇಕ್ ಕೇರ್ ಬಾಯ್